ಲೈಫ್ ಈಸ್ ಶಾರ್ಟ್, ಮೇಕ್ ಇಟ್ ಸ್ವೀಟ್. ವಾವ್ ಕರೆಕ್ಟ್ ಕರೆಕ್ಟ್. ಯಾಕೆಂದಕ್ಕಿಂದ ನಮ್ಮ ರಿಕ್ಷಾ ಪನ್ಪು ನಾವು ಅವು ಎಲ್ಲಿಯ ಒಂತೆ ಜರ್ನಿ ನಂಗೆ ತಲೆ ಬೊಂಬೈಗೆ ಐನು ರಿಕ್ಷಾ ತುಂಬೊಂದು ಬೋಪಣ ಇಜ್ಜತೆ ಆತು ಶಾರ್ಟ್ ಪಂಡ ಶಾರ್ಟ್ ಜರ್ನಿ ಶಾರ್ಟ್ ಅಂಚನೆ ನಮ್ಮ ಲೈಫ್ಲ ಶಾರ್ಟ್ ಕರೆಕ್ಟ್ ಪಂಡ ಭಾರಿ ಜಾಗ್ರತೆ ಹಿಡ್ಬೋದು ಬೆಸ್ಟ್ ಪಂಡ ಬೊಕ್ಕಂಜಿನ ಅಂದಕ್ಕೆ ಪ್ಯಾಸೆಂಜರ್ನ ಜೀವ ಉಪ್ಪುನೇ ಸಾರಥಿನ ಕೈಟ್ ಆಯೆ ఆయన ಪೊರ್ಲುಡು ಕೆಲಸ ಮಲ್ತೆ ఆయన ಗಾಡಿನ ಜನಕ್ಕಳು ಕಾತಂದು ಪೋಯ್ರು ಅವೇ ಆಯ ರ್ಯಾಸ್ಟ್ ಮಲ್ತಂದು ಪೋಯೆ ఆయల ಪೂಜೆ ఆయన ಪ್ಯಾಸೆಂಜರ್ಲ ಪೂಜೆ ಅಂಚಾದು ఆయన ಡ್ಯೂಟಿನ ದೇವೇರು ಮೆಚ್ಚುಲೆಕ್ಕ ಕೆಲಸ ಮಲ್ತಿಂದಂಡ ಆಯಗಲ ಪುದಾರುಂಡು ఆయన ಗಾಡಿಗಲ ಪುದಾರುಂಡು ಆ ಇತ್ತಿನ ಆತ ಕಾಲ ఆయన ಪುದಾರು ಊರಿ ಈ ರೀತಿ ಬತ್ತಿನ ಕೊಂಚ ಮಾತಾಡಲಿ ಇತ್ತಿನ ಮಾತಾಡ ಬಾಡಿಗೆ ಇಂಚಿನ ಪೂರ ಎಕಡೆ ಇಂಚಿ ಇಂಚಿನ ಉಂತಂದಿರ ಮುಲ್ಪ ಬಾಡಿಗೆ ಎಂಕ್ಲೆ ಐತೆ ಫೋನ್ ಬಾಡಿಗೆ ಬರ್ಪಣಿ ಅಂಚ ಪುರ ಮಾತಾಡ ಚಾಯ್ ಓಕೆ ಐತೆ ಪುರ ಫೋನ್ ಬಾಡಿಗೆ ಬಡೋಣ ಡಿಸ್ಟೆನ್ಸ್ ಬಡೋಣ ದೀಪ ಎಂಕ ತಾಲೇಜಿ ಡಿಸ್ಟೆನ್ಸ್ ಇರೆ ಕೊರೋನಾ ಇತ್ತನ ಅಂಚುಂತ್ರಿ ಅದು ಯಾನ್ ಸೂಟ್ ಪಾಡ್ದೆ ಎಂಕ ತಾಲೇಜಿ ಓಕೆ ಎಂಕಲ್ ಸೂಟ್ ಪಾಡಂದ ಇಂಚಲ್ಲ ಅಂದ ಅವೇ ಪಂಡ ಅಲ್ಲೇ ಇಂಚಿ ನೆನಪಾಯ್ಜಿ ಇಂಚಿನ ಮಲ್ಲ ಮಲ್ಲ ಪ್ರಶ್ನೆ ಮದತ್ ಪೋಂಡಿ ಈ ಜಾನ ಒಟ್ಟರೆ ಪಣ್ಣೊಂದು ಪೋಂದುಲ್ಲೆ ಪ್ರಶ್ನೆ ಮಾತ್ರ ಸುರತ್ತು ಪೇಪರ್ ಪಂಡು ದೀರ ಜಾಗಿಸ್ತ ಟೇಬಲ್ ದೀಪುಡದು ದೀರ ಜಾಗಿ ಜೈಕ నేను బుడుపుడే ఆయన పోతున్నా భయంకర లాగి జನ ಓಕೆ ಓಕೆ ಒಂಚೂರು ಆಯ ಮುರನೆ ಹೋಗ್ರಿ ಹಾಕದೆ ಜೈದಿನ ಆಯ್ತು తెలిపుండే ಮೀಟರ್ ಬಂದತ್ತೆ ಮೀಟರ್ ನಮ್ಮ ಪಲ್ಲೆಕೊಂಡ ಹೊರವರು ತನ್ನತಿಗೆ ಆಫ್ ಆಫ್ ಐಕೆ ಹೆಂಗೆ ಮೀಟರ್ ದೌಳಾಯ್ಕುಲು ಅಂದರು ತಿರ್ಗಾರಪ್ಪಣ ಇಜ್ಜತಿ ಅಪ್ಪಣೆ ಕಾಮಿಡಿ ಮಲ್ಪರ ಬಲ್ಲಿ ಕಾಮಿಡಿ ಬೆಡ್ಡತ್ತ ಇರ ಫೇಸ್ ಕಟ್ ತೂನಗನೆ ಒಂಥರ ಉಷ್ಣದ ಲೆಕ್ಕ ಅದೇ ಹಂಜ ಕಾಮಿಡಿ ಇರ್ ಮಾಡ್ತೀನಿ ಇರೇ ಯಾನು ಕಾಸಿಗೆ ತೊಗೊಂಡು ಏರನ್ನ ಆಡ್ಬಾರ್ದು ಯಾವ ಬಾಬುರ ಪಕ್ಕಡೆ ಕಡ್ಮಲ್ ಇರ್ನ ಪಕ್ಕಡೆ ತಾಪ ಎನ್ನಲ್ಲ ಪಕ್ಕಡೆ ನಮ್ಮದು ಸುಮ್ಮನೆ ಪಣಚಿ ನಮ್ಮಲ್ಲೇ పోయి బండి అడేగి ఈ పరొచ్చి నమ్మల్ని పోయి పోడు అడేగి నల్ల కన్నడ అయిపోయింది